ಮೇಡಮ್ ನಾನು ಲೆತ್ತೇರು ಉಲಾಯ್ ಬಲ ಇಂಟರ್ವ್ಯೂ ಮಲ್ಪಂಡು ಯಾನ್ ಇಂಟರ್ವ್ಯೂ ಪೋಯ ಮ್ಯಾನೇಜರ್ ಕುಳ್ದಿತ್ತೇರು ಮ್ಯಾನೇಜರ್ ಎನ್ನ ವಿಷಯ ಇಲ್ಲದ ವಿಷಯ ಪಂಡೀರು ಇಲ್ಲಡ ಏರು ಮತ್ತೆ ಉಳ್ಳೇರು ಪಂಡು ಯಾನ್ ಪಂಡೆ ಅಮ್ಮೇರು ಇಜ್ಜೇರು ಪಂದು ಆತೆ ಬೆತ್ತಾಲ ಇಂಟರ್ವ್ಯೂ ಮಂತಿಜೇರು ಇರು ಎಲ್ಲೇನು ಜಾಯಿನ್ ಆಲೆ ಪಂಡೀರು. ನಮಸ್ಕಾರ ಎನ್ನ ಮಾತ ಅಣ್ಣನಕ್ಲೆ ನಿರುದ್ಯೋಗ ಸಮಸ್ಯೆ ಒಂಜಿ ಬಾರಿ ಮೊಲ್ಲ ಪಿಡುಗು ನಮ್ಮ ಮುಖ್ಯವಾದ ನಮ್ಮ ಈ ತುಳುನಾಡು ಬಗ್ಗೆ ತೂಯಿಂದಂಡ ಈ ಕುಡ್ಲಾಡು ಮಸ್ತ್ ಕಂಪೆನೀಸ್ ಉಂಡು ಅಂಡ ನಮ್ಮ ಈ ತುಳುನಾಡದ ಪ್ಲೇಸ್ಡೇ ಇತ್ತಿನಂಚಿನ ಕಂಪೆನೀಸ್ ತುಳುನಾಡದ ಜನಕ್ಲೆಗೆ ತಿಕ್ಕಂದ ಅದು ಹೋತನು ಮುಲ್ಪದಕ್ಲೆ ಅಡೆಬೋದು ಬೇಲೆಗೆ ನಾವು ಇಜ್ಜಿ ಪನ್ಪೇರು ಹೊಲ್ತೊಲ್ತಕ್ಲೇನು ಮತ ಬೇಲೆ ಬಾಣತ್ತು ಕುಳ್ಳವೇರು ಇಂಚಿನ ಪರಿಸ್ಥಿತಿ ನಮ್ಮ ಈ ಕುಡ್ಲಾಗ ಬತ್ತಿರ್ತದೆ. ಡಿಗ್ರಿ ಮಂತನಾಗ್ಲು ವರ್ಷಕ್ಕೆ ಏತೋ ಲಕ್ಷ ಲಕ್ಷ ಗಟ್ಟಲೆ ಜೋಕುಲು ಡಿಗ್ರಿ ಮಂತದ್ದು ಪಾಸ್ ಆದ ಓದು ಜಾಬ್ಗೆ ಏನೊಂದು ಪೋನಾಗ ಮೂಳು ಇತ್ತ ಬೇಲೆ ಇಜ್ಜಿ ಇತ್ತಿನಲ್ಲ ಕೆಲವೇರು ದೂರದಕ್ಲೆ ಲೆಪ್ಪುನು ಅಂಚಿತ ಮಲೆಯಾಳಿಗ್ಲೇನು ಅಂಚಿನಕ್ಲು ಮತ್ತೆ ಲೆತ್ತದು ಅಕ್ಲೇನು ಕುಳ್ಳವನು ಅಕ್ಲು ದಾದ ನಾವು ಕಂಡು ಹೋಗ್ನು ಎಂಚಿನ ನಾವು ಉಪದ್ರ ಮಾಡ್ಕೊಂಡು ಈ ನಮ್ಮ ನಾಡ್ದಕ್ಲೇನೆ ಅಕ್ಲೆ ಬೇಲೆಗೆ ದತ್ತವನಾರ ಆಪ್ಚಿ ಕೆಲವು ದಿಕ್ಕಿಗೆ ಪೋನಾಗ ಕೆಲವು ದಿಕ್ಕು ಅಂಚ ಪನ್ಪೇರು ಮೂಳು ಜನ ಉಂಡು ಜನ ಉಂಡು ಮಲ್ಲೆಜ್ಜಿ ಜನ ಒಪ್ಪಾಡು ಅಂಚದ ಕೆಲವೇರು ಎಕ್ಸ್ಪೀರಿಯನ್ಸ್ ಉಂಡ ಬಾಗ ಕೆಲವೇರು ನಿಕ್ಲ ಮೋನೆ ತುದು ಕೊರ್ಪುಂಡು ಪಂಡ ಈರೊಂಚೂರು ಕಪ್ಪುಲ್ಲಾರ ಒಂಚೂರು ಮೀಯೋಡು ಬೊಲ್ದವಡು ಅಂಚ ಬಂದೊಂಜಿ ನೆಪ ಒಡ್ಡುದು ನಿರುದ್ಯೋಗ ಸಮಸ್ಯೆಗೆ ತಳ್ಳುಂಡು ಬೇಲೆಜ್ಜ ಅನ್ಲಕ ಮಲ್ಪುಂಡು ಇಂಬಿ ಆ ಸೈಡ್ ಹೋದಾನಾಗ ಮೂಲ್ ಜನ ಉಂಡು ಅಂಚಾಂಡು ಇಂಚಾಂಡು ನಿನ್ನ ಅವು ಸರಿಜ್ಜಿ ಇಂದು ಸರಿಜ್ಜಿ ನಿನ್ನ ಹ್ಯಾಬಿಟ್ ಸರಿಜ್ಜಿ ನಿನ್ನ ರೆಸ್ಯೂಮ್ ಸರಿಜ್ಜಿ ಪುದಾರ್ ಸರಿಜ್ಜಿ ಊರು ಸರಿಜ್ಜಿ ಅಂಚ ಮತ ಪಂಡು ಏತ ಜನ ಹಿಂಸೆ ಪಡೆಯನಕ್ಲು ಪಂಡ ಬೇಲೆಗೆ ಏನೊಂದು ಪೋದು ಬೇಲೆ ಇಜ್ಜಂದ ಅದು ನೆರ್ತಿನಕ್ಲು ಎನ್ನ ಒಂಜಿ ಕೂಡ ಅಂಚನೆ ಎನ್ನ ಸಮಸ್ಯೆ ಎಲ್ಲ ಆತನು ದಾದ ಪಂಡ ಎನ್ನ ನಿಗ್ಲು ಫಸ್ಟ್ ತೂಯರ್ ಅಂಚನೆ ಎಂಚಿನ ಪಂಡ ಎಲೆಕ್ಟ್ರಿಕಲ್ದ ಸಂಬಂಧಪಟ್ಟ ನಂಜಿ ಬೇಲೆಗೆ ಪೋದು ಪುನಗ ಅವಳು ಆ ಜನ ನಿಗ್ಲನವ್ರು ತಾರ ಉಂಡತ ತಾರದ ಬೇಲೆ ಮಲ್ಪರ ತಾರದ ಬೇಲೆ ಮಲ್ಪಜ ರೆಡ್ಡ ಕಾಸತ ಪಣದುಂಡು ಎಂಕ್ಲು ತಾರದ ಬೇಲೆ ಮಲ್ಪನಂಡ ಇಡೇ ಈರ್ನಡೆ ಬೇಲೆಗೆಂಡ್ರೆ ಬರ್ಪಣ ಪಂಡ ಎಂಕ್ಲು ರಡ್ಡು ನೆರಿ ಆ ಜನಕ್ಕೆ ಬಕ ಆ ಜನ ಸಮಾಧಾನ ಅಂಚತ್ತು ಎಂಚ ಪನ್ಪುಣು ಎಂಜಿನ ಪಣು ಅಂಚ ಪನೋಡ ಬೇಲೆ ಇಜ್ಜಿನಡು ಇಜ್ಜಿ ಪನೋಡು ಉಂಡು ಪನೋಡು ಇಜ್ಜಿನ ವೆಯ್ಟ್ ಮಲ್ಪಲ ಪನೋಡು ತಾರದೆಪ್ಪು ನಿಂಚಿನ ತಾರದೆಪ್ಪೆ ರಾಪುಜ ಅವು ಮತ್ತೆ ಎಂಕ್ಲೆ ಗೊತ್ತಿಜ್ಜ ಅವು ಗೊತ್ತಿತ್ತಿನ ಎಂಕ್ಲಡೆ ಬರ್ಪಣ ಒರಿ ರ್ಯಾಶ್ದ ಐತೆ ಆ ಎಡ್ಡೆ ಬೆಚ್ಚಾಯ್ ಐಡ್ದು ಎಂಕ್ಲ ನಾ ಜನ ಎತ್ತುದಿಲ್ಲ ಎಂಕ್ಲಾಡೆ ಎತ್ತುದಿಲ್ಲ ಪೋತು ಮಾತೆರಿಂಚೆಜ್ಜೇರು ಕೆಲವುದಕ್ಲು ಎಡ್ಡೆ ಜನಕ್ಲು ಒಳ್ಳೇರು ಯಾನೆಡೆ ಸಿನಿ ಪೊಲೀಸ್ ಕೆಲಸಕ್ಕೆ ಜಾಬ್ಗೆ ಏನ್ರೆ ಪೋದು ಪುನಗ ಅಲ್ತ ಮ್ಯಾನೇಜರ್ ಈರು ಇಲ್ಲಡು ಏರ್ಪುರ ಒಳ್ಳೇರು ಪುಣ್ಯ ಯಾನ್ ಪಂಡೆ ಎಂಡ ಪಪ್ಪ ಇಜ್ಜೇರು ಆತ್ ಪಂಪನೇ ಆರೆ ನಾನು ಜಾಬ್ಗಳು ಎತ್ತದೇರು ದಾದ ಎಂಚಿನ ತಾನೇ ಕೆಂದಿಜೇರು ನಾನು ಜಾಬ್ ಒಂದು ಸಮ ಅವಳಿತ್ತೆ ಹೆಂಗೆ ಮಸ್ತ್ ಖುಷಿ ಏನೋ ಅವಂಡ ಅವೇ ವಿಷಯ ದಾದ ಪಂಡ ದಾಲಕ್ಕೆ ಏನಂದೇವ್ರು ಏನು ಇಂಟರ್ವ್ಯೂ ಮನ್ಪಂದ ಅಕ್ಕಲ್ಲಕ್ಕೆ ಏನೊಂದು ಇತ್ತೇರು ದಾದ ವಿಷಯ ಈರು ಮಾತ್ರ ಇಂಚ ಬತ್ತಿನಿ ಪಣದು ಇತ್ತೇರ ಎಂಚಿನ ಪಂಡ ಕೆಲವೇರು ತಮ್ಮ ಸಿಟುವೇಶನ್ ತೂದು ಜಾಬ್ ಎತ್ತುಕೋಪ್ನಕ್ಲು ಉಳ್ಳೇರು ಪಂಡ ಹೊಲ್ತೊಲ್ತು ಬತ್ತನಕ್ಲಿನ ಬೊರ್ಚನ್ನಕ್ಲಿನ ಲೆಪ್ಪನ ಬಿಡ್ದು ಊರುಡೆ ಎತ್ತಿನಕ್ಲಿ ಒಂಚೂರು ಒಂದು ನಮ್ಮ ನೆಕೆಂಚಿನ ಪುವರ್ ಪೀಪಲ್ ಆದಿತ್ತಿನಂಚಿನಕ್ಲೇನು ಮತ ಜಾಬ್ ಎತ್ತದು ಅಕ್ಲೇನು ಮಿತ್ ಮನ್ಪುಡು ಅಕ್ಲೆಗೆ ಒಂದು ಉದ್ಯೋಗ ಅವಕಾಶ ಕೊರಡು ಪಂಟು ನಂಚಿತ್ತಿನ ಎಡ್ಡೆ ಮನಸ್ಸರು ಕೊಪ್ಪನಕ್ಲ ಕುಡ್ಲಾಡು ಉಳ್ಳೇರು ಆ ನಂಚಿತ್ತನಕ್ಲಿ ತಿಕ್ಕುನು ಬಾರಿ ಕಮ್ಮಿ ಎಂಕ್ ಈ ಒಂಜಿ ಸಿಟುವೇಶನ್ ಬಾರಿ ಖುಷಿ ಆತನು ಬೇತ ಓಳ್ಳ ಇಂಚಿತ್ತಿನ ಸಿಟುವೇಶನ್ ತಿಕ್ಕಿಚ್ಚಿ ಅವಳು ಮಾತ್ರ ಸಿನಿಮಾಲಿ ಇಸ್ತ ಆರ್ ಮ್ಯಾನೇಜರ್ ಇತ್ತೆ ವೀಡಿಯೋ ತೊಗೊಂಡಿತ್ತಾರಡ ಅಲ್ಪದಕ್ಲೆ ಇರಲ್ಲ ವೀಡಿಯೋ ತೊಗೊಂಡಿತ್ತಿರಡು ಎನ್ನ ಗುರ್ತೊಪ್ಪಕ್ಲೆ ಇತ್ತಲ್ಲ ವಿಷಯದ ಪಂಡ ನಿರುದ್ಯೋಗ ಸಮಸ್ಯೆ ಆ ರೀತಿ ಲೆವೆಲ್ಡ್ ಬೈದಿನಿ ಕನ್ಸಲ್ಟೆನ್ಸಿ ಪೂರ ಉಂಡು ಕೆಲವು ಕನ್ಸಲ್ಟೆನ್ಸಿ ಕಾಸು ಮಾಡ್ನಕ್ಲು 500 ರೂಪಾಯಿ ಕೊರಲೆ 1,000 ರೂಪಾಯಿ ಕೊರಲೆ ತಿಂಗಳು ಇದು ಕೊರಲೆ ತಿಂಗಳು ಸ್ಯಾಲ್ರಿ ಅನ್ನಾಗ 0.5% ಹಾಕ್ಲೆ ಪೋಪುಂಡು 100 ರೂಪಾಯಿ ಅಂಡ 50 ರೂಪಾಯಿ ಲೆಕ್ಕ ಹಾಕ್ಲಿಗೆ ಒಂಜಿ ತಿಂಗಳು ಕೊರಡು ಅಂಚ ಮತ್ತು ಅಂಚಿನ ಪರಿಸ್ಥಿತಿ ಅಕಲೆ ನೂತೆ ಕಡಪುಡೇರು ಅಕಲೆ ಒಟ್ರಾಸ್ ಕಡಪುಡು ಒಂಜಿ ಕಂಪನಿ ಐತ ಬುದ್ಧ ಪಂದು ಅಕಲೆ ಕಡಪುಡ್ದು ಬಿಡ್ಪೇರು ಅವಳು ಮ್ಯಾನೇಜರ್ HR ಬರ್ತದನ ಎಂಕಲು ಇದೆಲ್ಲ ಮೂಲು ಬೇಲೆ ವೇಕೆನ್ಸಿ ಜಾಬ್ದ ಪಾಡ್ದಿಚ್ಚಿ ಅಕ್ಲೆ ಪಂಪನ ರೀತಿ ಅಕ್ಲನ ಸ್ಟೈಲ್ ಅಂಚಿ ಮೊಕ್ಕಲು ಕಡಪುಡೋರು ಮೊಕ್ಕಲನ ಪಕ್ಕ ಲಾಸ್ಟ್ ಎಂಕ್ಲ ಐನು ಕಡಪುಡೇದ ನಿಕ್ಲಿ ನನ್ನ ಇಜ್ಜಿ ನಾನು ಕೂಡ ಸುರುಡ್ದು ಕಾಸು ನಿಕ್ಲಿ ಕಟ್ಟೋಡು 500 ರೂಪಾಯಿ ಕಟ್ಟಿನಾಗ 5 ದಿಕ್ಕು ನಾನು ಐನು ಕಟ್ಟೋಡ್ನ 500 ರೂಪಾಯಿ ಕಡೆ ಕಟ್ಟೋಡು ಅಪ್ಪ ನನ್ನ ಬೋಡ್ ನಾಡ ಈ ರೀತಿ ಇಲ್ಲ ಕಾಸು ಮಕ್ಳೇನು ಯಾನ್ ಮಸ್ತಿ ಕುಡ್ಲಾಡ್ತು ಲಿಂಕ್ಸ್ ಪಂಡು ನಿಕ್ಲು ತೂಲಿ ಬ್ಯಾಂಗ್ಳೂರು ಫಾರಿನ್ ಪೋಪ್ನಾಗ್ಲನ ಅಂಚ ಲಿಂಕ್ಸ್ ಜಾಬ್ ಕನ್ಸಲ್ಟೆನ್ಸಿ ಅದು ಪೋಪ್ನಾಡ್ಲ ಅಕ್ಲೆ ತಿಂಗಳು ಕಾಸು ಕೊರೊಂದು ಪಡಪ್ಪ ಅವೇ ರೀತಿ ಈ ಮೂಲು ಲೋಕಲ್ ಒಂಜಿ ಸಿಮೆಂಟ್ದ ಅಂಗಡಿ ಸೇರೊಡ್ನಡ್ಲ ಮೊಗಲೇ ತಿಂಗಳು ಕಾಸು ಕಟ್ತಾವಡ ಈ ಪರಿಸ್ಥಿತಿ ಆತನ ಬೇತೆ ಬತ್ತ ಕಂಪನಿಗ್ಲಿ ತುಳುನಾಡು ಕುಡ್ಲಾಡು ಉಂಡು ಅಕ್ಲೆ ಮತ ಇಟ್ಟುತ್ತಿನ ಮ್ಯಾನೇಜರ್ನಕ್ಲೆ ಮತ ರಿಕ್ವೆಸ್ಟ್ ದಾದ ಪಂಡ ಐತೆ ಆಯ್ನಾತ್ ಕುಡ್ಲದ
ತುಳುನಾಡದ ಜನಕ್ಲೆ ಸಪೋರ್ಟ್ ಕೊರಲಿ ಮುಲ್ಪದಕ್ಲೇನ ಜಾಸ್ತಿ ದೆತೊನ್ಲೆ ಬೆತೆ ಬೇತೆ ದೇಶಡ್ದು ಬೆತೆ ಬೆತೆ ಊರುಡ್ದು ಕಣ್ತದು ಬೇಲೆಗುಳ್ಳ ಅವನಿಗೆ ಮುಲ್ಪದಕ್ಲೆ ಜಾಬಕ್ಕೆ ಏನೊಂದು ಬತ್ತಿನಕ್ಲೆ ಆಯ್ನಾತು ಪ್ರೀತಿಡು ಕೊರ್ಲೆ ಅಕ್ಲೆ ನಿರುದ್ಯೋಗ ಸಮಸ್ಯೆ ಉಪ್ಪಂದು ಪಡಕ್ಲೆ ವಿದೇಶಕ್ಕೆ ಆಡೆ ಇಡೆ ಹೋದು ಬಂಗಾರ ನೆಡ್ದು ಮೂಳೆ ತಿಗಂಡ ಅಕ್ಲೆಗಳೊಂಜಿ ಸಂತೋಷ ನಮಕ್ಲೊಂಜಿ ಸಂತೋಷ. ಊರುದಕ್ಲೆ ಅಂಚನೆ ಕೆಲವು ಸರಿ ಊರುದಕ್ಲೆಗೆ ಎಡ್ಡ ಆಪುಜಿ ಪಂಡ ಎಂಕ್ಲಿನ ಸಂಬಳ ಅವಳು ಕಮ್ಮಿ ಉಂಡು 10,000 ಲೆಜ್ಜಿ 80,000 ಉಂಡು 9,000 ಉಂಡು ಪಂಡದು ಬೇಲೆ ಬರ್ಚಿ ಬಂಟ್ನಕ್ಲೆ ಏತ ಜನ ಉಳ್ಳೇರು ಈ ನಮ್ಮ ಜಾಗಡು ಅಂಡ ಕೆಲವೇರು ಎಡ್ಡೆನ್ನಕ್ಲು ಉಳ್ಳೇರು ಕಮ್ಮಿ ಸಂಬಳ ಎಲ್ಲ ಬಕ್ಕ ಜಾಸ್ತಿ ಆಗೊಂಡು ಪಂಡ ಪೂಪ್ನಕ್ಲು ಅಂಡ ಕೆಲವು ದಿಕ್ಕಡು ಕಾಸಿಗೆ ಏನು ಇರೋದಿಲ್ಲ ಪಂಪನ ಸುದ್ದಿ ನಾವು ಎಂಕೈತ ಬಗ್ಗೆ ಗೊತ್ತಿಜ್ಜಿ ಬೇಲೆ ಕೊರಡು ನೀತು ಕಾಸು ಕೊರೋಡು ಆತ ಕಾಸು ಕೊರೋಡು ಪನ್ನ ಕೈ ನೀಡು ನಕ್ಲ ಕೆಲವರು ಉಳ್ಳೇರು ಎಚ್ಚರು ಅಂಚಿನಕ್ಲು ಉಳ್ಳೇರು ಪಂಡ ಅಂಚಿನ ಸುದ್ದಿ ಉಂಡು ಗೊತ್ತಿಜ್ಜಿ ಯಾನ್ ಪೋಯಿನವಳು ಬೇಲೆ ನಿಜ್ಜಾತಿ ಪಂಡ ಫುಲ್ ಆದುಪ್ಪುಂಡು ವ್ಯಾಕೆನ್ಸಿ ಒಲ್ತೊಲ್ ತಕ್ಲು ಬತ್ತು ಪೋಯಿ MRP ಒಲ್ತೊಲ್ ತಕ್ಲು ಮತ್ತೆ ಉಳ್ಳೇರು ತುಳುನಾಡ್ದ ಈ ನಮ್ಮ ನಾಡದಾಗಲೇ ಇರಲ್ಲ ಉಳಿಜ್ಜೇರು ಬೇಲೆ ಕೆಲವರು ಮಾತ್ರ ಉಳ್ಳೇರು ನಮ್ಮ ಈ ಜವನೇರು ಮತ ಹೋರಾಟ ಬೇತ ಮಾತ ಹೋರಾಟ ಮಂತಂದುಲ್ಲ ನಮ್ಮ ಐನು ಬುಡ್ದಿ ನಿರುದ್ಯೋಗ ಸಮಸ್ಯೆಗಳೊಂಜಿ ಹೋರಾಟ ಮಂತನ ಎಡ್ಡೆ ಬಂದು ಎನ್ನಾನಿಸಿಕೆ ದಾದ ಬಂಡ ನಿರುದ್ಯೋಗ ಸಮಸ್ಯೆ ಜಾಸ್ತಿ ಆವೊಂದುಂಡು ಕುಡ್ಲದ ಊರುದಕ್ಲೆಗೆ ಊರುಡು ಬೇಲೆಜ್ಜಿ ಊರುದಕ್ಲೆ ಬೆತೆ ಬೆತೆ ದೇಶಕ್ಕೆ ಅಂಚಾನ ಹಿಡಿದಾದ ವಿದೇಶಕ್ಕೆ ಪೂರ ಪೋಂದುಲ್ಲೇರು ಬೆಂಗಳೂರಿಗೆ ಪೋಂದುಲ್ಲೇರು ಅವಳೇ ಎಂಚಾನ್ಲ ಅವು ಜೀವನ ಮನ್ಪುಗ ಬೇಲೆಜ್ಜತ ಅವಳು ಮಲ್ಪುಗ ಬಂದು ಅಡೆ ಪೋಂದಿತ್ತಿನಾಗ್ಲು ಉಳ್ಳೇರು ಮುಳೆದನೇ ಕಂಪನಿಗಳು ಮಸ್ತ್ ಉಂಡು ಮುಳೆನೇ ಊರುಡುಂಡು ಹಣ ಮುಳೆದಕ್ಲೇ ಬೇಲೆಜ್ಜಿ ವ್ಯಾಕೆನ್ಸಿ ಉಂಡು ದೆತ್ತೊಂದು ಸೇರು ಕೆಲವು ಸಾರಿ ವ್ಯಾಕೆನ್ಸಿ ಇಜ್ಜಿ ದೆತ್ತೊನ ಪನ್ಪೇರು ಮಣಿಪಂದ ಕುಳ್ಳೇರು ಲೆಪ್ಪೆ ಪನ್ಪೇರು ಮಣಿಪಂದ ಕುಳ್ಳೇರು ಇಂಚಿನ ಪರಿಸ್ಥಿತಿ ಆತ ನಮ್ಮ ಕಂಪನಿಗಳಿಡು ಮತ ಕುಡ್ಲದ ಅಂತ ಈ ಕುಡ್ಲಾಡು ಜೀವಿಸಿನಾಕ್ಲೆ ಕುಡ್ಲಾಡ ಬೇರೆನೆ ತಿಕ್ಕುಜಿಂದತ್ತು ಕೆಲವು ಸಾರಿ ತಿಕ್ಕುಡು 1,000 ಟ್ರೈ ಮಂತನ ಒಂಜಿ ತಿಕ್ಕರ ಸಾಧ್ಯತೆ ಉಪ್ಪುಂಡು ಅಂಚಿನ ಪರಿಸ್ಥಿತಿ ಆತನ ಬೆತೆ ಬೆತೆ ಇತ್ತೆ ನಮ್ಮ ತೂವಿನಂಡ ಕುಡ್ಲಾಡು ಹಾಸ್ಪಿಟಲ್ ಮತ್ತು ತೂವಿನಂಡ ಜಾಸ್ತಿ ಅಂಚಿದ ಕೇರಳಿಗೇರು ಮತ ಜಾಸ್ತಿ ಉಳ್ಳೇರು ಮಲಯಾಳಂದಕ್ಲೆ ಮತ ಜಾಸ್ತಿ ಉಳ್ಳೇರು ತುಳುನಾಡದಕ್ಲೆ ಕೆಲವೇರು ಉಳ್ಳೇರು ಈ ನಾಡು ಇತ್ತಿನ ಅಂಚಿನ ಒಂಜಿ ಪೋಸ್ಟು ಬೇತೆ ನಾಡದಕ್ಲೆ ಪೋಪುನಂಡ ಬಾರಿ ಬೇಜಾರದ ವಿಷಯ ಹೌದಾದ ಪಂಡ ನಮ್ಮ ಒಂಜಿ ಐಕ ಮಿತ್ತು ಡೇರ್ ನಮ್ಮ ಪ್ರತಿಭಟನೆ ಇಜ್ಜ ನಡೆದಾದ ಅವು ನಡತೊಂದು ಆದುಪ್ಪೆರ್ಲೆ ಅದಕ್ಕೋಸ್ಕರ ನಮ್ಮ ಬೆತೆ ಬೇತೆ ಪ್ರತಿಭಟನೆಗೆ ಪೋಪು ನಂಚಿತ್ತಿನ ಜವನೇರು ನಮ್ಮ ಈ ನಿರುದ್ಯೋಗ ಸಮಸ್ಯೆ ಇಂಚಿತ್ತಿನ ಸಮಸ್ಯೆಯಲ್ಲಿ ಪ್ರತಿಭಟನೆ ಮಂತನ ಎಡ್ಡೆ ಬಂದು ಎನ್ನ ಅಭಿಪ್ರಾಯ